ನಮಸ್ಕಾರ. ಆ, ಈ ವಿಡಿಯೋಡಿತ್ತು ನಮ್ಮ ಜೋಕ್ಲೆ ಪದ ಸಾಹಿತ್ಯದ ಬಗ್ಗೆದ ಡೋನರ್ ದಾನಿಗಳು ಬೊಕ ಸ್ಪಾನ್ಸರ್ಸ್ ಅಂಡ್ ಯಾವ ರೀತಿಡ್ ಮನ್ಪುಲಿ ಬೊಕ ಸ್ಪಾನ್ಸರ್ ಕೊರ್ನಗ್ಲೇ ನಮ್ಮ ಡಿಜಿಟಲ್ ಮೀಡಿಯಾಡ್ ಅಥವಾ ಪರ್ಸನಲ್ ಬ್ರ್ಯಾಂಡಿಂಗ್ ಬಿಸ್ನೆಸ್ ಬ್ರ್ಯಾಂಡಿಂಗ್ ಇಂಚಿನ ಸ್ಕೋಪ್ ಕೊರೊಲಿ ಪಂಡದು. ಓಕೆ, ಒಂಜಿ ಈ ಪ್ರಾಜೆಕ್ಟ್ಗೆ ಮಲ್ಲ ಮಟ್ಟದ ಆವಡನ ಒಂದೊಂಜಿ ಪ್ರಾಜೆಕ್ಟ್. ಓಕೆ, ಒಂಜಿ 2 ಜನ ಮನ್ಪುನ ಪ್ರಾಜೆಕ್ಟ್ ಅತ್ತ ಒಂದು ಮಸ್ತ್ ಜನ ಸೇರುದು ಅಥವಾ ಒಂಜಿ ಎಸ್ಟಾಬ್ಲಿಷ್ಡ್ ಆರ್ಗನೈಸೇಷನ್ ಅಥವಾ ಒಂಜಿ ಮೀಡಿಯಾ ಮನ್ಪುಡಾಯಿನ ಒಂಜಿ ಮಲ್ಲ ಪ್ರಾಜೆಕ್ಟ್. ಬಟ್ ನೆಕ್ ಕೇರಳ ಇಂಡಿವಿಜುವಲ್ ಅದು ಪವರ್ ಆಪುಜಿದ ಪಂಡ ಒಂದು ಮಸ್ತ್ ಟೈಮ್ ದೆತ್ತುಂಡು. ಓಕೆ, ಪಂಡ ಸ್ಕ್ರಿಪ್ಟ್ ರೈಟಿಂಗ್ ಟು ನಮ್ಮ ಅನಿಮೇಷನ್ ಪೂರ ಪಂಡ ಮಲ್ಲ ಸಾಧ್ಯವು. ಓಕೆ, ಈಗ ಮ್ಯೂಸಿಕ್ ಕಂಪೋಸ್ ಮನ್ಪೊಡು ಒಂಜಿ ಆತ್ ಎಫರ್ಟ್ ಉಂಡು. ರೆಕಾರ್ಡಿಂಗ್ ಮನ್ಪೊಡು ಬೊಕ್ಕ ವಿಡಿಯೋ ಶೂಟಿಂಗ್ ಎಡಿಟಿಂಗ್ ಮಸ್ತ್ ತ್ರಾಸವಾಯಿನಂಚಿನ ಬೇಲೆ. ಸೊ ಇಂಚಿನ ಮನ್ಪಾಡು ಪಂಡ ಆಸ್ ಎ ಟೀಮ್ ಒಂಜಿ ಆತ್ ಫಂಡ್ದ ಅವಶ್ಯಕತೆ ಉಂಡು. ಓಕೆ, ಅವನಿಗಳಿಗೆ నేను ಡೀಪ್ ಅದು ಅರ್ಥ ಮಂತೊಂಡರು ಗೊತ್ತಿಪ್ಪುಂಡು. ಓಕೆ, ಬುಕ್ಕನೆತ್ತ ಉಪಯೋಗ ಆಲ್ರೆಡಿ ನಮ್ಮ ಬೇತೆ ವಿಡಿಯೋ ಪಂತಂಡೆ ಇತ್ತ ನಿಟ್ಟು ನಮ್ಮ ಸ್ಪಾನ್ಸರ್ ನಗ್ಲಿಗೆ ದಾಯ್ತ ಎಂಚಿನ ಆಪ್ಷನ್ ಕೊರಲಿ ಒಂಜಿ ಏನ ನೆಟ್ ಸ್ಕ್ರೀನ್ ಶೇರ್ ಮನ್ಪೆ ಆಲ್ರೆಡಿ ಒರಿನ ಡೀಟೇಲ್ ಪೂರ ಬಾಕಿದ ವಿಡಿಯೋ ನಿಗ್ಲಿಗೆ ತಿಕ್ಕೊಂಡು ನೆತ್ತ ಇಂಪಾರ್ಟೆನ್ಸ್ ಪೂರ ಈ ವಿಡಿಯೋ ನಿಗ್ಲಿಗೆ ಜಸ್ಟ್ ಫಂಡ್ದ ಬಗ್ಗೆ. ಓಕೆ, ಓಕೆ, ಒಂದು ಸ್ಪಾನ್ಸರ್ ಎ ಸಾಂಗ್ ಫಸ್ಟ್. ಓಕೆ, ನಿಗ್ಲೆ ಒಂಜಿ ಸಾಂಗ್ ನಿಗ್ಲು ಸ್ಪಾನ್ಸರ್ ಮನ್ಪೊಲಿ. ಒಂಜಿ ಸಾಂಗ್ ನಿಗ್ಲೆ ಸ್ಪಾನ್ಸರ್ ಮನ್ಪೊಲಿ ಒಂಜಿ ಅಪ್ರಾಕ್ಸಿಮೇಟ್ ಮುಲ್ಪ ವ್ಯಾಲ್ಯೂ ಪಾಡ್ದು ಮುಲ್ಪ 20K ಪಂಡದು €20,000 ಅವೆಂಚಿನ ಸ್ಟಾರ್ಟಿಂಗ್ ಎಂಡ್ ಮಿಟ ಕೊಂದೋಡು ಇಟ್ ಎಂಚಿನ ಸ್ಕ್ರಿಪ್ಟ್ ರೈಟಿಂಗ್ ರಿವ್ಯೂಡ್ದು ಬತ್ತನವು ಮುಲ್ಪ ಎಫರ್ಟ್ ಅಪ್ರಾಕ್ಸಿಮೇಟ್ ಎಫರ್ಟ್ ಪಾಡ್ದು ಮುಲ್ಪ ಸ್ಕ್ರಿಪ್ಟ್ ರೈಟಿಂಗ್ ಬತ್ತನಿಡ್ದು ಮ್ಯೂಸಿಕ್ ಕಂಪೋಸನ್ ಕೋಡಿಂಗ್ ಮ್ಯೂಸಿಕ್ ರೆಕಾರ್ಡಿಂಗ್ ಜೋಕ್ಲೆನ ಪೇರೆಂಟ್ಸ್ ನಂಗ್ಲ ಬರ್ತದ ಅಥವಾ ಟೀಚರ್ ನಂಗ್ಲ ಬರ್ತದ ರೆಕಾರ್ಡಿಂಗ್ ಬುಕ್ಕ ವಿಡಿಯೋ ಶೂಟಿಂಗ್ ವಿಡಿಯೋ ಎಡಿಟಿಂಗ್ ಮಿಕ್ಸಿಂಗ್ ಬುಕ್ಕ ಪೂರ ವಿಡಿಯೋ ಐನಡ್ದಕ್ಕೆ ನಮ್ಮ ಯೂಟ್ಯೂಬ್ ಚಾನೆಲ್ ಪಾಡೋಡು ಐಕೊಂಜಿ ಆತೊಂದು ಮೇಂಟೆನೆನ್ಸ್ ಮನ್ಪೊಡಾಪುಂಡು. ಅಡ್ದಕ್ಕ ಬೇತೆ ಬೇತೆ ಸೋಷಿಯಲ್ ಮೀಡಿಯಾ ಶೇರ್ ಮನ್ಪೊಡಾಪುಂಡು. ಅಡ್ದಕ್ಕ ನಮ್ಮ ವೆಬ್ಸೈಟ್ ಐನ ಡಾಟಾ ಬೇಸ್ ಮೇಂಟೈನ್ ಮನ್ಪೊಡು ಈಸಿ ಆಕ್ಸೆಸ್ ಕೂಡದು. ಬೊಕ್ಕ ಪ್ರಮೋಷನ್ ಮನ್ಪೊಡು. ಬೊಕ್ಕ ರಿಲೀಸ್ ಆಯ್ತ ಒಂಜಿ ಪದ್ಯದ ಡೋನರ್ ನಗ್ಲ ಪತ್ತೊಂದು ಐನ್ ರಿಲೀಸ್ ಮನ್ಪುನ ಈವೆಂಟ್ ಇಂಚ ಬೇತೆ ಬೇತೆ ಸೋಷಿಯಲ್ ಮೀಡಿಯಾ ಪ್ರಮೋಷನ್ಸ್ ಈತ ಎಫರ್ಟ್ ಬರ್ಪುನ ಐಕೊಂಜಿ ಅಪ್ರಾಕ್ಸಿಮೇಟ್ ಈಗ ಒಂದು ಮಿನಿಮಮ್ ಒಂಜಿ 20K ಪಾಡ್ದಂಡೆ. ನೆಕ್ಸ್ಟ್ ನಮ್ಮ ಜಸ್ಟ್ ಆಕ್ಟಿಂಗ್ ವಿಡಿಯೋಸ್ ಮಾತ್ರ ಮನ್ಪೊಲಿ. ಅನಿಮೇಷನ್ ಮುಟ್ಟ ನೆಕ್ ಈ ಕಾಸ್ಟ್ ಪರ ಬಂಗೊಂಡು ಬಟ್ ನಮ್ಮ ತುಳುತ ಎಕಾನಮಿ ಎಲ್ಯ. ಓಕೆ, ಹಂಚ ದಿಪ್ಪನಗರ ಐಟ್ ನಮ್ಮ ಏಜೆಸ್ಟ್ ಮಂತೊಂದು ನಮ್ಮ ಇತ್ತನ ಏತ್ ನಮ ಸಾಂಗ್ ಸ್ಕ್ರಿಪ್ಟ್ ರೈಟ್ ಆತಂಡ ಐಕೆ ನಮ್ಮ ಇತ್ತೆ ಆಲ್ಮೋಸ್ಟ್ ಒಂಜಿ ಆತಿನ ದೆತ್ತೊಂದು ನಮ್ಮ ಇತ್ತೆ ಫಸ್ಟ್ ಲೆವೆಲ್ಡ್ ಮನ್ಪರ ಪ್ರಯತ್ನ ಮಂತೊಂದುಲ್ಲ. ನೆಟ್ ನಿಗ್ಲೆ ಒಂಜಿ ಪದ್ಯ ನಿಗ್ಲೆ ಸ್ಪಾನ್ಸರ್ ಮನ್ಪೊಲಿ. ಓಕೆ, ಜಾನಿ ಜಾನಿ ಎಸ್ ಪಾಪದ ತುಳು ಉಂಡು ಅಥವಾ ಇಂಗ್ಲಿಷ್ ತುಳುದ ಕನ್ವರ್ಷನ್ ಮಂತನ ಅಥವಾ ಸ್ವಂತ ತುಳುದ ಎಡ್ಡೆನ ಪೆಜ್ಜಿದೈತೆ ಆ ಸಾಂಗ್ ನಿಗ್ಲೆ ಸ್ಪಾನ್ಸರ್ ಮನ್ಪೊಲಿ ಒರಿ ಅತನ ಈ ಒರಿಯನ್ನ ಪೋದರ ಬರ್ಪುಂಡು ಎಂಡೆಡ್. ಓಕೆ, ನೆಟ್ ವಿಡಿಯೋ ಬರ್ಪುಂಡು ವಿಡಿಯೋ ನಿಗ್ಲೆನ ಪುದರ ಬರ್ಪುಂಡು. ಓಕೆ, ಒಂಜಿ ಒರಿ €20,000 ಸ್ಪಾನ್ಸರ್ ಅಂತಂದ್ರೆ ಆಯನ ಸ್ಪಾನ್ಸರ್ ಪಂಡದು ಹೈಲೈಟ್ ಆಪುಂಡು. ಓಕೆ, ಇಲ್ಲಿ ಒರಿಯ ಕೆಲಸದ ಬರ್ಡನ್ ಆಪುಂಡು. ಓಕೆ, ಅತನಗ ನಿಲ್ಲೆ 2 ಜನ ಸೇರ್ದು ಮನ್ಪುಲೆ 10,000 ಆಪುಂಡು. ಅಂಚನೆ ನಾವುಗಳ ಸೇರಿದ 4 ಜನ ಆನಗ ಓಕೆ ಎಂಗ್ಲ ಒಂಜಿ ಫ್ರೆಂಡ್ ಸರ್ಕಲ್ ಒಂಜಿ 4 ಜನ ಸೇರೊಂದು ಒಂಜಿ ಸಾಂಗ್ ಎಂಕ್ಲ ಜವಾಬ್ದಾರಿ ದೆತ್ತೊಂದು ಆ ಕಾನ್ಸೆಪ್ಟ್ ನಿಕ್ಲು ಪಾಡ್ಯಾರ 4 ಜನತ್ತ ಪುದರ್ ಬರ ಪಿರ ಕಡಿಮೆ ಆಡ್ಕೊಂಡ 7 ಜನ ಆಡಂಡ ಪಿರಾಯ್ತ ಆಫ್ ಆಪುಂಡು 2,000 7 ಜನ ಅಂಚನೆಗ್ಲ ಮನ್ಪೊಲಿ.
ನಿಗಳಿಗೆ ಏತ್ ಅನುಕೂಲ ಆಪುಂಡು ಆತ್ ಕೊರಿಯರ್ನ ನಿಗ ಇದು 4 ಜನ ಮನ್ಪರ ಐಜಿ ಅಥವಾ 2 ಜನ ಮನ್ಪರ ನಿಗ್ಲಿನ ಏತ್ ನನಿ ಪಂಡಿರ್ನ ಬೊಕ್ಕ ಕೊರಿನ ಮುಲ್ಪ ಅಂಚನೆ ಕಲೆಕ್ಟ್ ಆಪುಂಡತ ಆಗ್ಲಿನ ಪೂರ ಮುಲ್ಪ ಬೇತೆನೆ ಒಂಜಿ ಲಿಸ್ಟ್ ಮಂತದ ನಮ ಐನ ಪಾಡೊಂದಿಪ್ಪ ಓಕೆ ಆಸ್ ಎ ಟೀಮ್ ಬತ್ತಾರ ಬುಕ್ ಒಂಜಿ ನಿಗ್ಲಿಗೆ ನೆಟ್ ಎಡ್ಡೆ ಕಾನ್ಸೆಪ್ಟ್ ಪಂಡ ಓಕೆ ನೆಟ್ ನಿಗ್ಲಿನ ಒಂಜಿ ವಿಡಿಯೋ ನಿಗ್ಲಿನ ಡೀಟೇಲ್ ಪ್ರಮೋಷನ್ ಬರ್ಪುಂಡು ಪನ್ನಿ ನಿಗ್ಲಿಗೆ ಒಂಜಿ 4 ಜನ ತಿಕ್ಕದೆರ್ ಎಡ್ಡೆ ಸ್ಟ್ರಾಂಗ್ ದಾಗ್ ಓಕೆ ಎಂಗ್ಲ ಫ್ರೆಂಡ್ಸ್ ಆಕರು ಒಂಜಿ ಐನ್ ವಿಡಿಯೋನ ಸ್ಪಾನ್ಸರ್ ಪನ್ಕ ಅನ್ಕ ನಿಗ್ಲು ಕಂಬೈಂಡ್ ಅದು ಬತ್ತಾರನ್ನ ಓಕೆ ಆ 4 ಎಟ್ಲ ನಿಗ್ಲು ಮ್ಯೂಚುವಲ್ ಅದು ನಿಗ್ಲು ಇನ್ನು ಅಂತನೊಲಿ ಓಕೆ ಇತ ಏನ್ ಎನ್ನ ಫ್ರೆಂಡ್ಸ್ 4 ಜನ ಉಳ್ಳೆರ್ ನಿಗ್ಲು 4 ಜನ 20,000 ಪಾಡ್ಯಾರ 4 ಪದ್ಯ ಪನಲ್ಪ ಓಕೆ ಅಂಚ ಎಸ್ ಎ ಗ್ರೂಪ್ ಅದು ಅಂತಾರಲ್ಲ ಆ 4 ಎಟ್ಲ ನಿಗ್ಲಿನ ಒಪ್ಪಿಗೆ ದಮಿತದ್ದು ಅಟ್ ನಿಗ್ಲಿಗೆ ವಿಡಿಯೋ ಪಾಡ್ರ ಆಪುಂಡು ನಿಗ್ಲು ಒಟ್ಟಿಗೆ ಸೇರ್ದು ಒಂದು 4 ಜನ ಈ ಟೈಪ್ ಓಕೆ ಅತನ ನಿಗ್ಲು 4 ಸಾಂಗ್ ಒಟ್ಲ ನಿಗ್ಲಿನ ಪುದರ್ ಬರ್ಪುಂಡು ನಿಗ್ಲಿನ ಒಂಜಿ ಸಾಂಗ್ ಖಾಲಿ 20,000 ಕೊರಿಯರ್ನ ಒಂಜಿ ಸ್ಪಾನ್ಸರ್ ಆಪುಂಡು 20+20+20+20+ ನಿಗ್ಲು ಒಟ್ಟಿಗೆ ಕಂಬೈಂಡ್ ಆದ್ ಬತ್ತಾರಲ್ಲ ಇಂಚ ನಾಳೆಕ್ಕೆ ನಾಲೆಟ್ಲ ಉಂದು ಅನ್ಕೊಳಿ ಅತನಗ ನಮ್ಮ ಪದಕುಲನ ಸಂಖ್ಯೆ ಜಾಸ್ತಿ ಆಪುಂಡು ಸಾಧಾರಣ 200-300 ಪದ್ಯಲು ಉಳ್ಳೈತೆ ನಮ್ಮಡ ಓಕೆ ಏನು ಪೂರ ಐತೆ ಕಂಪೇರ್ ಮಾಡ್ಬಿಡಿ ನಮ್ಮ ಐತೆ ನಮ್ಮ ಒಂಜಿ ಬೇತೆ ಭಾಷೆಗ್ ಅವೇ ಲೆವೆಲ್ ಬರೋಡಂಡ ನಮ್ಮ ನಡೆ ಮುಟ್ಟ ಎತ್ತೋಡು ಓಕೆ ಮಸ್ತ್ ಪದ್ಯ ನಮ್ಮ ತುಳುಕು ಆನ್ಲೈನ್ ಕಂಟೆಂಟ್ ಬರೋಡು ಒಂದು ಸ್ಪಾನ್ಸರ್ ಮತ್ತೆ ಅಸೋಸಿಯೇಷನ್ ಲೆವೆಲ್ ಓಕೆ ಇಂಕ್ಲಿನ ಒಂಜಿ ತುಳುತ ಅಸೋಸಿಯೇಷನ್ ಉಂಡು ಇಂಕ್ಲಿನ ಎಕ್ಕಡ ಒಂಜಿ ಐನ್ ಸಾಂಗ್ ದ ಸ್ಪಾನ್ಸರ್ ಕಂಬೈಂಡ್ ಆದ್ ಅಸೋಸಿಯೇಷನ್ ಉಂಡ ನಿಗ್ಲ ಓರಿಯರ್ನ ಫೋಟೋ ನಿಗ್ಲ ಗ್ರೂಪ್ ಫೋಟೋ ಎತ್ತಿನ ಪಾಡೊಲಿ ಕೊರಿಯರ್ಂಡ ಇಜ್ಜಿನ ಪಂಡ ಐಟ್ ಮಸ್ತ್ ಜನ ಇಪ್ಪಿರತ್ತ ಇಜ್ಜಿನ ನಮ್ಮ ಲೋಗೋ ಓಕೆ ಇಂಚ ಲೋಗೋಲ ಪಾಡೊಲಿ ಇಂಚ ಗ್ರೂಪ್ ಫೋಟೋ ಇಜ್ಜಿನ ಕೋ ಸ್ಪಾನ್ಸರ್ ಪಂಡದ ನಿಗ್ಲೆನ ವಿಡಿಯೋ ಪಾಡೊಲಿ ಆ ಟೈಪ್ ಅಂಚ ನಿಗ್ಲೆನ ಡಿಪೆಂಡ್ ಇದು ಫಂಡ್ ಇಂಚ ಜನರೇಟ್ ಮಂತರ ಐತ ಮಿತ್ತು 5 ಸಾಂಗ್ 10 ಸಾಂಗ್ ನಿಗ್ಲು ಪಂಡದು ಐನ್ ಮನ್ಪೊಲಿ ಅಥವಾ ಆ ಟೈಪ್ ನಮ್ಮ ಮಂತೊಂದು ಪೋಲಿ ಓಕೆ ಇಂದು ನಿಗ್ಲಿಗೆ ಗೊತ್ತುಂಡು ಬೇತೆ ಬೇತೆ ಚಾನೆಲ್ ಈಗ ವೆಬ್ಸೈಟ್ ಪಂಡ ನಮ್ಮ ವೆಬ್ಸೈಟ್ ಎಂತ ತೋಯಿಪುವೆ ಐಕ್ ಒಂಜಿ ಸಪರೇಟ್ ವೆಬ್ಸೈಟ್ ಮೇಂಟೈನ್ ಮನ್ಪುವ ಓಕೆ ಐಟ್ ಫುಲ್ ಮುಲ್ಪ ಏತರ ಸ್ಕೋಪ್ ಉಂಡು ನಮ ನಿಗ್ಲಿನ ಫೋಟೋ ಪಾಡ್ರ ಮುಲ್ಪ ಎಂಡ್ ಸ್ಪಾನ್ಸರ್ ನಕ್ಲ ಫೋಟೋ ಪಾಡ್ರ ಅಥವಾ ಬೇತೆನೆ ಡೋನರ್ಸ್ ಲಿಸ್ಟ್ ಪಂಡದ ಒಂಜಿ ಬೇತೆ ಪೇಜ್ ಮಂತದ್ದು ವೆಬ್ಸೈಟ್ ನಿಗ್ಲಿನ ಪಾಡೊಲಿ ಐಟ್ ದೊಕ್ಕ ನಿಗ್ಲಿಗೆ ಯೂಟ್ಯೂಬ್ ಫೇಸ್ಬುಕ್ ಯೂಟ್ಯೂಬ್ಲ ನಿಗ್ಲಿನ ಒಂಜಿ ಪದ್ಯ ಬರ್ಪುಂಡು ನೆಟ್ ಯೂಟ್ಯೂಬ್ ನಿಗ್ಲಿ ಪದ್ಯ 2 ಪದ್ಯ ಮಿನಿಮಮ್ ತಿಕ್ಕು ನಿಗ್ಲಿಗೆ ಒಂಜಿ ಕೆರೋಕೆ ಸಾಂಗ್ ಒಂಜಿ ವಿತ್ ಆಕ್ಟಿಂಗ್ ವಿಡಿಯೋ ಆಡಿಯೋ ವಿಡಿಯೋ ಕಂಪೋಸ್ ಮಂತದ ಇನ್ನು ಜೋಕ್ಲಡ ಅಥವಾ ಟೀಚರ್ ನಗಲ್ಡ ಒಂಜಿ ಸಿನಾರಿಯೋ ಕ್ರಿಯೇಟ್ ಮಂತದ ಇನ್ನು ಆಕ್ಟ್ ಮನ್ಪರ್ನ ಓಕೆ ಐನು ಶೂಟಿಂಗ್ ಮಂತದ ಪಾಡ್ನ ಐತೆ ಎಂಡ್ ನಿಗ್ಲಿನ ಸ್ಪಾನ್ಸರ್ ಬರ್ಪುಂಡು ಬುಕ್ ಒಂಜಿ ಈ ಪದ್ಯಲು ಮಸ್ತ್ ರೀಯೂಸ್ ಆವಡು ಐಕ್ ನಮ್ಮ ಕೆರೋಕೆ ಸಾಂಗ್ ದ ಲೆಕ್ಕ ಐತೆ ನಿಗ್ಲಿಗೆ ಮುಲ್ಪ ತುಯ್ಯರ್ನ ಓಕೆ ವೆರಿ ದಟ್ ಒಂದು ಕೆರೋಕೆ ಸಾಂಗ್ ಲ ಪೂರ ಪಾಡೋಡು ಐಟ್ ನಿಗ್ಲಿಗೆ ಇಂಚ ಸ್ಕ್ರಿಪ್ಟ್ ರನ್ ಆಪುಂಡು ಓಕೆ ಈ ಟೈಪ್ ಪದ್ಯಲ ಬರ್ಪುಂಡು ಸ್ಕ್ರಿಪ್ಟ್ ರನ್ ಆಪುಂಡು ಒಂಜಿ ಬುಕ್ ಮುಲ್ಪ ನಿಗ್ಲಿಗೆ ಮುಲ್ಪ ಈ ಫೋಟೋಸ್ ಪಾಡೊಲಿ ಬುಕ್ ಎಂಡ್ ಫೋಟೋ ಪಾಡೊಲಿ ಅಥವಾ ಸ್ಕ್ರೋಲಿಂಗ್ ಸಾಧ್ಯನ ಸ್ಕ್ರೋಲಿಂಗ್ ಲ ಐನ್ ನಿಗ್ಲಿಗೆ ಆಪ್ಷನ್ ಕೊರ್ಪ ಒಂಜಿ ಕೆರೋಕೆ ಸಾಂಗ್ ಒಂಜಿ ಒರಿಜಿನಲ್ ವಿಡಿಯೋ ಸಾಂಗ್ ಬುಕ್ಕ ಯೂಟ್ಯೂಬ್ ಚಾನೆಲ್ ಉಂಡು ಅಟ್ ಪಂಡೆ ಅಟ್ ಯೂಟ್ಯೂಬ್ ಚಾನೆಲ್ ಈ ಚಾನೆಲ್ ಕಮ್ಯುನಿಟಿ ಬರ್ಪುಂಡು ಕಮ್ಯುನಿಟಿ ಎಂಡ್ ನಿಗ್ಲಿಗೆ ಮುಲ್ಪ ಪ್ರಮೋಷನ್ ಆಕ್ಟಿವಿಟೀಸ್ ಕೊರೊಲಿ ಓಕೆ ಡೋನರ್ ನಗಲ್ನ ಮುಲ್ಪ ಪಾಡೊಲಿ ಬೊಕ್ಕ ಫೇಸ್ಬುಕ್ ಪೇಜಸ್ ಉಂಡು ಓಕೆ ಮುಲ್ಪ ನಿಗ್ಲಿನ ಡೀಟೇಲ್ ಡೋನರ್ ನಗಲ ಇಂಚ ಫೋಟೋ ಸಮಥಿಂಗ್ ಪ್ರಮೋಷನಲ್ ಆಕ್ಟಿವಿಟೀಸ್ ನಿಗ್ಲಿನ ಪರ್ಸನಲ್ ಬ್ರ್ಯಾಂಡಿಂಗ್
ಒಂಜಿ ವ್ಯಾಲಿಡ್ ನೆಕ್ ನಿಕ್ಲು ಡೊನೇಟರ್ ಮಂತರ್ಂದ್ ಆಪುಂಡು. ಓಕೆ ಅಂಚ ಬುಕ್ಕ ಒಂದು ಚುಟುಕಾದ್ ಪಂಡ ನಿಕ್ಲಿಗೆ ಗೊತ್ತಿಪ್ಪು ನೆತ್ತ ಜೋಕುಲ ಸಾಹಿತ್ಯ ಲ್ಯಾಂಗ್ವೇಜ್ ಬೊಲವನಿಗೆ ಗೀತ್ ಪಂಡದ ಒಂಜಿ ಇಂದು ನೇರವಾದ ನಮ್ಮ ಬೇತೆ ಬೇತೆ ತಿಕ್ಕ ನಮ್ಮ ಈವೆಂಟ್ಗೆ ನಮ್ಮ ಬೇತೆ ಬೇತೆ ಫಂಕ್ಷನ್ಗೆ ನಮ್ಮ ಡೊನೇಷನ್ ಮಂತಿಪ್ಪಾರ ನಿಕ್ಲೆ. ಓಕೆ ಕೆಲವು ಸರ್ತಿ ಅವು ತುಳುತ ನೆಟ್ ಮಂತಿಪ್ಪ ಬಟ್ ಅವು ತುಳುಕು ಎತ್ತು ರೀಚ್ ಆಪುಂಡು. ಓಕೆ ಈವೆಂಟ್ ಅನ್ನ ಒಂಜಿ ದಿನ ಈವೆಂಟ್ ಮುಗ್ಗಿನಾಗ ನಿಗ್ಲೆನ ಆ ಕಾಸು ಬರ್ನದಿಪ್ಪುಂಡು. ಓಕೆ ಬಟ್ ಅವು ತುಳುಕು ಯೂಸ್ ಆಪುಂಡ ಇಂದು ನಿಗ್ಲೆಗೆ ಈ ಪ್ರೋಗ್ರಾಮ್ ನಿಗ್ಲೆಗೆ ಪುಲ ಒಂದು ತುಳುಕು ನೇರವಾದ ಯೂಸ್ ಆಪುಂಡ ಒಂಜಿ ಆತ ಜೋಕ್ಲೆನ್ ಸಾಹಿತ್ಯ ಕ್ರಿಯೇಟ್ ಆನಾಗ ಅವು ರಿಪೀಟ್ ಆದ ಯೂಸ್ ಆವೊಂದಿಪ್ಪುಂಡು ಆ ಪದ್ಯಲು ಪೂರ. ನೆಕ್ಸ್ಟ್ ಜೋಕ್ಲೆಗ್ ಆಪ್ಟರ್ಲೆಗ್ ಬೊಕ್ಕ ಪೊಸತ್ ಜೋಕ್ಲು ಕಲ್ಪನೆಗ್ಲೆಗ್ ಬೊಕ್ಕ ಊರುಡ್ದು ಬೊಡ್ದು ಪಾರ ಊರುಡು ಸೆಟ್ಲ್ ಆಯ್ನಗ್ಲೆಗ್ ಇಂದು ಮಸ್ತ್ ಈ ಪದ್ಯಲು ಮಸ್ತ್ ಯೂಸ್ ಆಪ. ಇತ್ತೆ ನಮ ಆ ಪ್ಲೇಸ್ ಬೇತೆ ಭಾಷೆ ಬತ್ತ ಕುಲ್ಲುದ ಇಂಗ್ಲಿಷ ಅಥವಾ ಕನ್ನಡನ ಮಾತೃ ಭಾಷೆದ ಸ್ಥಾನಡ್ ಬತ್ತದ ಕುಲ್ಲುದ ಐನಿತ್ತೆ ನಮ್ಮ ತಪ್ಪಾಡು ಬಂಡ ನಿಗ್ಲಿನ ಕಾಂಟ್ರಿಬ್ಯೂಷನ್ ಅಗತ್ಯ ಅವು ಅಲ್ಪ ನಿಗ್ಲ ರಿಫ್ಲೆಕ್ಟ್ ಆಪ ನೇರವಾದ. ಬೊಕೊಂಜಿ ನಮ್ಮ ಟೆಕ್ನಾಲಜಿ ಕನೆಕ್ಟ್ ಮನ್ಪುನ ಭಾಷೆನ ಟೆಕ್ನಾಲಜಿ ಕನೆಕ್ಟ್ ಮಂತೆಟ್ಟಿಗೆ ಐಕ್ ಸ್ಟ್ರೆಂತ್ ಬರ್ಪುಂಡು ಬೊಕ ಗ್ರೋ ಆಪುಂಡು. ಮತ್ತೆ ಇಂಗ್ಲಿಷ್ ಅವಡ್ ಕನ್ನಡ ಅವಡ್ ಮೇನ್ ಟೆಕ್ನಾಲಜಿ ಕನೆಕ್ಟ್ ಆತಂಡ್ ಅಂಚಾರ್ದು ಐಕೊಂಜಿ ಎಕಾನಮಿ ಕ್ರಿಯೇಟ್ ಆತಂಡ್ ಅಂಚ ಅಲ್ಪ ಡೆವಲಪ್ಮೆಂಟ್ ನಂಗೆ ತೋಜೊಂದುಂಡು. ಬೊಕೊಂದು ಹೈಲಿ ನೀಡೆಡ್ ಇತ್ತೆ ನಮ್ಮ ಅಗತ್ಯವಾಯಿನ ಕಾನ್ಸೆಪ್ಟ್ ಒಂದು ಅಗತ್ಯ ಬೋಡಾಪುನ ಕಾನ್ಸೆಪ್ಟ್ ನಮ್ಮ ಆಲ್ರೆಡಿ ಡಿಲೇ ಆಯ್ತದೆ ನಮ್ಮ ತೋಳತ್ತ ಇದ್ರ ಬಗ್ಗೆ ನಮ್ಮ ಯೋಚನೆ ಮಂತಿದ್ದ ಅಂಚ ಐಕೊಂಜಿ ನಿಗ್ಲೊಂಜಿ ಪಂಚಂಗಾದ ನಿಗ್ಲಿ ಇಪ್ಪುವರು. ಓಕೆ ಫ್ಯೂಚರ್ ಜೋಕ್ಲಿನ ಫ್ಯೂಚರ್ ನಂಕನತ್ ಈತ ನಿಗ್ಲೊಂಜಿ ಸ್ಪಾನ್ಸರ್ ಮಂತಾರ ನಿಗ್ಲಿನ ಜೋಕುಲು ನಿಗ್ಲಿನ ಜನರೇಷನ್ ನೆಕ್ಸ್ಟ್ ದಾಗ್ಲೆಗ್ಲ ಅವು ಯೂಸ್ ಆಪುಂಡು ಪುಲ್ಯರ್ಲೆಗ್ ಪೊಡ್ಕೆರ್ಲೆಗ್ ದುಂಬುದ ಜನರೇಷನ್ ನಗ್ಲೆಗ್ ಪೂರ ಯೂಸ್ ಆಪುಂಡು. ನಮ್ಮ ಮಸ್ತ್ ಕಾಸು ಕೊರ್ದಿಪ್ಪ ಬೇತೆ ಬೇತೆ ತಿಕ್ಕಡ್ ಅವು ನಮ್ಮ ತುಳುಕು ಯೂಸ್ ಆಪುಂಡು ನಮ್ಮ ಇಲ್ಲದ ತುಳುಕು ಯೂಸ್ ಆಪುಂಡ ನಮ್ಮ ಜೋಗುಲ ತುಳು ಕಲ್ಪರ ಆಪುಂಡ ಅಥವಾ ಐತದಾಲ ಬೆನಿಫಿಟ್ ಉಂಡ ನೆಟ್ ನೇರವಾಗಿ ನಿಗ್ಲಿನ ಜೋಕ್ಲೆಗ್ ಬೋಡದೆ ಮಂತೊಂದುಲ್ಲರು ಪಂಡದು ಒಂಜಿ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಆಪುಂಡು. ಓಕೆ ಅವು ಎಂದ್ ಲಾಂಗ್ ಟರ್ಮ್ ಒಂಜಿ ಸರ್ತಿ ನೆಕ್ ಪಾಡ್ಯರ್ ನಾವು ವರ್ಷಾನುಗಟ್ಟಲೆ ನಿಗ್ಲಿನ ಪರ್ಸನಲ್ ಬ್ರ್ಯಾಂಡಿಂಗ್ ಪ್ರಮೋಟ್ ಆವೋಂದಿಪ್ಪುಂಡು. ಓಕೆ ನಿಗ್ಲಿನ ಏಪತ್ತು ಉಂಡಲ ನಿಗ್ಲಿಗೆ ಅಲ್ಪ ನಿಗ್ಲಿನ ಪುದರ್ ಆ ವಿಡಿಯೋ ನಿಗ್ಲಿನ ಇಪ್ಪುಂಡು ಏಪೋಗಲ ಶಾಶ್ವತವೇನು. ಓಕೆ ಒಂಜಿ 2 ದಿನ ಅಥವಾ ಒಂಜಿ ವರ್ಷದ ಒಂದು ಆನ್ಲೈನ್ ಯೂಟ್ಯೂಬ್ ಇತ್ತಿನಟ ಅವು ಕಂಟಿನ್ಯೂಸ್ ಯೂಸ್ ಆವೊಂದಿಪ್ಪುಂಡು ನಿಗ್ಲಿನ ಬ್ರ್ಯಾಂಡಿಂಗ್. ಬೊಕೊಂದು ಬೇತೆ ಬೇತೆ ವಿಧಾನ ಪ್ಲೇ ಆಪುಂಡು ನೆಕ್ಸ್ಟ್ ಐತ ಮಿತ್ತ್ ಬೇತೆ ಬೇತೆ ಪ್ಲಾನ್ ಐತ ಮಿತ್ತ್ ಕಾಂಪಿಟೇಷನ್ ಈ ಪದ್ಯನೇ ನಿಗ್ಲೆ ಪಂಡದ್ ನೆಲ್ತದ್ ಕಾಂಪಿಟೇಷನ್ ದೆಪ್ಪುನ ಅತನಾಗ ಆ ಪದ್ಯಲ ಪೂರ ಮಸ್ತ್ ಜೋಕ್ಲೆ ಯೂಸ್ ಆಪುಂಡು. ಪ್ರತಿ ಬಾಲವಾಡಿ ಪ್ರತಿ ಜೋಕ್ಲ ಸ್ಕೂಲುಗು ಅಂಚಿನ ಪೂರ ನಿಗ್ಲೆಗ್ ಆಪ್ಷನ್ ತಿಕ್ಕುಂಡು. ಬೊಕ್ಕ ಡಿಜಿಟಲ್ ಮೀಡಿಯಾ ಏನಿದಾವಲ್ಲ ಬೇತೆ ಬೇತೆ ನಂಗೆ ಡಿಜಿಟಲ್ ಮೀಡಿಯಾ ನಂಗೆ ಆಪ್ಷನ್ ಉಂಡು. ಓಕೆ ನೀನು ಪ್ರಮೋಟ್ ಮನ್ಪುರ ಮಸ್ತ್ ಆಪ್ಷನ್ ಉಂಡು. ಫೇಸ್ಬುಕ್ ವಾಟ್ಸಪ್ ಡೈಲಿ ಒಂಜಿ ಮೆಸೇಜ್ ಬರ್ಪುನ ಇನ್ಸ್ಟಾಗ್ರಾಮ್ ವೆಬ್ಸೈಟ್ ಇಟ್ಟು ಬೇತೆ ಬೇತೆ ನಮ್ಮ ನಿನ್ನ ಆಕ್ಟಿವ್ ಆದ ನಮ್ಮ ನಿನ್ನ ಪ್ರಮೋಟ್ ಮಂತೊಂದು ಕುಳ್ಳಲ್ಲಿ. ಓಕೆ ನಿಗ್ಲಿ ಕೆಲವು ಲಿಂಕ್ ಕೊರ್ತೆ ಆ ಲಿಂಕ್ ನಿಗ್ಲಿ ಒಂಜಿ ಫಾರ್ಮ್ ಸಬ್ಮಿಷನ್ ಮನ್ಪೊಡಾಪುಂಡು ಒತ್ತವರ ನಿಗ್ಲೆ ಫಂಡ್ ಜನರೇಟ್ ಆದ್ಗೆ ನಿಗ್ಲಿನ ಪುದರ್ ಡೀಟೇಲ್ ಬುಕ್ ಕೆಲವು ಫೋಟೋಸ್ ನಿಗ್ಲಿನ ಫೋಟೋಸ್ ಪೂರ ನೆಟ್ ಈ ಫಾರ್ಮ್ ಸಬ್ಮಿಟ್ ಮನ್ಪುಲೆ ಮುಲ್ಪ ಕೊಡ್ತೇನೆ ಪುದರ್ ಮುಲ್ಪ ಪೇಮೆಂಟ್ ಆಪ್ಷನ್ ಉಂಡು ಬುಕ್ಕ ಇಮೇಲ್ ಪುದರ್ ಬುಕ್ಕ ನಿಗ್ಲು ಅಟ್ಯಾಚ್ಮೆಂಟ್ ಕೊಡ್ತೆ ಮುಲ್ಪ. ಓಕೆ ನಿಗ್ಲು ಅದೆಲ್ಲ ಫ್ಲೈಯರ್ಸ್ ಇತ್ತಿನ ಆ ಟೈಪ್ ನಿಗ್ಲು ತೂಪರ್ನ ಐಕ್ಲ ನಿಗ್ಲು ಅವಕಾಶ ಉಂಡು.
ಅಲ್ಪ ಇನ್ನು ಅಪ್ಲೋಡ್ ಮಾಡ್ಕೊಳ್ಳಿ ನೀವು ಫೋಟೋಸ್ ಪೂರ ಇವ್ರ ನಮ್ಮ ಚಾನೆಲ್ ಫೇಸ್ಬುಕ್ ಚಾನೆಲ್ ಪೂರ ಅವು ಅತ್ತಂದೆ ಓಕೆ ಮಲ್ಲ ಮಲ್ಲ ಮಟ್ಟ ಡೊನೇಷನ್ ಮಾಡ್ಕೊಂಡಾಗ್ಲಿಗೆ ಓಕೆ ಆಗ್ಲಿಗೆ ಬ್ರ್ಯಾಂಡಿಂಗ್ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಸೋಷಿಯಲ್ ವಿಸಿಬಿಲಿಟಿ ಇಸ್ ವೆರಿ ವೆರಿ ಇಂಪಾರ್ಟೆಂಟ್ ಐತೆ 1 ಲಕ್ಷ 5 ಲಕ್ಷ ಆ ಟೈಪ್ ಆಗ್ಲಿಗೆಲ್ಲ ಬೇತೆ ಬೇತೆ ಮುಲ್ಪ ಪ್ಲಾನ್ ಉಂಟು ನಮ್ಮ ವೆಬ್ಸೈಟ್ ಇತ್ತಿನದವರ ವೆಬ್ಸೈಟ್ ಇಡು ನಮ್ಮ ಒಂದು ಪೇಜ್ ಕಂಪ್ಲೀಟ್ ಪೇಜಿನ ಆಗ್ಲಿಗೆ ಆಫರ್ ಮಾಡ್ಕೊಳ್ಳಿ ಓಕೆ 1 ಲಕ್ಷದ ಮಿತ್ತು ಕೊರ್ನಾಗ್ಲಿಗೆ ಅದು ಆ ಟೈಪ್ ಮುಲ್ಪ ನಮ್ಮ ವೆಬ್ಸೈಟ್ 50,000 ಮಿತ್ತು ಕೊರ್ನಾಗ್ಲಿಗೆ ಆಫ್ ಪೇಜ್ ಪಂಡ ನಿಗ್ಲಿಕ್ಕೆ ವೆಬ್ಸೈಟ್ ಓವೇಜ್ ಲ್ಯಾಂಡಿಂಗ್ ಪೇಜ್ ನಿಗ್ಲಿಕ್ಕೆ ತೂದಿಪ್ಪರು ಓಕೆ ಮುಂದಿತ್ತು ವೆಬ್ಸೈಟ್ ಪೇಜ್ ಪನ್ಲೆ ಒಂಜಿ ಪೇಜ್ ಫುಲ್ ನಿಗ್ಲಿಗೆ ಬೇತೆ ಬೇತೆ ನಿಗ್ಲನ್ನ ಆಕ್ಟಿವಿಟೀಸ್ ಯೂಸ್ ಮಾಡ್ಕೊಳ್ಳಿ 1 ಪೇಜ್ ವೆಬ್ಸೈಟ್ ಓಕೆ 1 ಪೇಜ್ ವೆಬ್ಸೈಟ್ ನೆಟ್ ಈ ವೆಬ್ಸೈಟ್ ಬೇತೆ ಬೇತೆ ಲಿಂಕ್ ತಿಕ್ಕೊಂಡು ನಿಗ್ಲಿಗೆ ಒಂದೇ ಪೇಜ್ ನಿಗ್ಲನ್ನ ಪುದರ್ಡು ಮುಲ್ಪ ಬ್ಯಾನರ್ ಬರ್ತದೆ ನಿಗ್ಲನ್ನ ಆಕ್ಟಿವಿಟೀಸ್ ಬರ್ತದೆ ಫೋಟೋಸ್ ಬರ್ತದೆ ಫ್ಯಾಮಿಲಿನ ಅಥವಾ ಆ ಟೈಪ್ ನಿಗ್ಲಿಗೆ ಬೇತೆ ಬೇತೆ ಆಪ್ಷನ್ ತಿಕ್ಕೊಂಡು ನಿಗ್ಲಿ ಬಿಸ್ನೆಸ್ ದಾಗ್ಲ ನೆಟ್ ಇತ್ತರ ನಿಗ್ಲಿಗೆ ಗೊತ್ತಿತ್ತು ಲ್ಯಾಂಡಿಂಗ್ ಪೇಜ್ ಎಂಚಿನ ಪ್ರಾಡಕ್ಟ್ ಲ್ಯಾಂಡಿಂಗ್ ಪೇಜ್ ಅಥವಾ ನಿಗ್ಲಿನ ಪರ್ಸನಲ್ ಬಿಸ್ನೆಸ್ ಪ್ರೊಫೈಲ್ ಲ್ಯಾಂಡಿಂಗ್ ಪೇಜ್ ಮಂತಿಪ್ಪರು ಐಟ್ ನಿಗ್ಲು ಇದು ಮನ್ಪೊಲಿ ಅಂಚಿನ ಆಪ್ಷನ್ ಓಕೆ ಕಂಪ್ಲೀಟ್ ಪೇಜ್ ಓಕೆ ಐಟ್ ನಿಗ್ಲಿಗೆ ಎಕ್ಸ್ಟ್ರಾ ಆಪ್ಷನ್ ಬೋರ್ಡ್ ಕೊರಗಳು ನಿಗ್ಲಿಗೆ ಒಂದು ಸಿಂಗಲ್ ವೆಬ್ಸೈಟ್ ಪೇಜ್ ಬುಕ್ ವೆಬ್ ಹೋಸ್ಟಿಂಗ್ ಲೈವ್ ನಿಗ್ಲಿಗೆ ವೆಬ್ ಹೋಸ್ಟಿಂಗ್ ನಿಗ್ಲಿನ ಕಸ್ಟಮರ್ ಡೊಮೈನ್ ಮನ್ಪೊಲಿ ಇಜ್ಜಿಂದ ನಮ್ಮ ಡೊಮೈನ್ ಮಿತ್ತು ಸಬ್ ಡೊಮೈನ್ ಮಿತ್ತಲ ವರ್ಕ್ ಒಂದು ಆಡ್ ಮಾಡ್ಕೊಳ್ಳಿ ಓಕೆ ಇದಕ್ಕೆ ನಿಗ್ಲಿನ ವೆಬ್ಸೈಟ್ ಇತ್ತಿನ ಇನ್ನು ಬೋರ್ಡ್ ನಮ್ಮ ಪೇಜಿಗೆ ಎಂಬೆಡ್ ಮಾಡ್ಕೊಳ್ಳಿ ಸೊ ಕ್ಲಿಕ್ ಮಂತಿಟ್ಟಿಗೆ ನಿಗ್ಲಿನ ವೆಬ್ಸೈಟ್ ಲೆಕ್ಕ ಅವೇ ನೆಟ್ ಹೆಡ್ಡರ್ ಬ್ಯಾನರ್ ಫೋಟೋಸ್ ಒಂಜಿ 10 ಫೋಟೋಸ್ ವಿಡಿಯೋಸ್ ಮುಲ್ಪ ಈ ಪೇಜ್ ವಿಡಿಯೋ ಎಂಬೆಡ್ ಮಾಡ್ತದ ಆ ಟೈಪ್ ನಿಗ್ಲಿನ ಯೂಟ್ಯೂಬ್ ವಿಡಿಯೋ ಎಂಬೆಡ್ ಮಾಡ್ಪುನ ಇಂಜಿನ ಪೂರ ಒಂದು ಪೂರ ಬುಕ್ ಟೆಕ್ಸ್ಟ್ ಬಾಕ್ಸ್ ರೈಟಿಂಗ್ ಬರೆಪುನ ಅಂಚಿನ ಬುಕ್ ಸೋಷಿಯಲ್ ಮೀಡಿಯಾ ಲಿಂಕ್ಸ್ ನಿಗ್ಲಿನ ಬೇತೆ ಬೇತೆ ಯೂಟ್ಯೂಬ್ ಚಾನಲ್ ಸ್ವಲ್ಪ ಲಿಂಕ್ಸ್ ಪಾಡ್ನ ಅವು ಪೂರ ನಮ್ಮ ಪಾಡೋಲಿ ಆ ಬಟನ್ ಒತ್ತಿಟ್ಟಿಗೆ ನಿಗ್ಲಿನ ಫೇಸ್ಬುಕ್ ಓಪನ್ ಇನ್ಸ್ಟಾಗ್ರಾಮ್ ಓಪನ್ ಅಥವಾ ವೆಬ್ಸೈಟ್ ಓಪನ್ ಆಟ ಒಂದು ಕಂಪ್ಲೀಟ್ 1 ಪೇಜ್ ವೆಬ್ಸೈಟ್ ಓಕೆ ಒನ್ ಟೈಮ್ ಬಿಸ್ನೆಸ್ ಪ್ರೊಫೈಲ್ ಅಥವಾ ಪರ್ಸನಲ್ ಪ್ರೊಫೈಲ್ ಇಟ ಮಿನಿಮಮ್ 1 lakh ಕೊರ್ನ ಆ ಟೈಪ್ ಅವು 1 lakh ಆಯ್ತು ಅರ್ಧ 50,000 25,000 10,000 ಆಯ್ತು 10% ಒಂಜಿ ಪೇಜ್ ಒಂಜಿ ಕಾಲ್ ಪೇಜ್ ಪನೋಲಿ ಆ ಟೈಪ್ ಬುಕ್ಕ 5,000 ಕೊರ್ಂಡ ಫೋಟೋಸ್ ವಿತ್ ನೇಮ್ ಬರ್ಕೊಂಡು ವೆಬ್ಸೈಟ್ ಮುಲ್ಪ ವೆಬ್ಸೈಟ್ ನಮ್ಮ ಸಪರೇಟ್ ಸಾರಿ ವೆಬ್ಸೈಟ್ ನಮ್ಮ ಪುದರ್ ಪಡ್ಬಾತ ಒಂಜಿ ಪೇಜ್ ಡೋನರ್ ನಗ್ಲಿನ ಒಂಜಿ ಪೇಜ್ ಇಪ್ಪುಂಡು ಐಟ್ ನಿಗ್ಲಿನ ಬೇತೆ ಬೇತೆ ಲೆವೆಲ್ ಫೋಟೋಸ್ ಬರ್ಕೊಂಡು ಬೊಕ ಪುದರ್ ಜಸ್ಟ್ ಪುದರ್ ಊರ್ದ ಪುದರ್ಲ ಅಂಗ್ಲ ಪುದರ್ಲ 1,000 ಆ ಟೈಪ್ ಒಂದು ಪೂರ ಜಾಸ್ತಿ ಲಿಮಿಟೆಡ್ ಆದ ನಮ್ಮ ವೆಬ್ಸೈಟ್ ಗೆ ಲಿಮಿಟ್ ಆದಿಪ್ಪುಂಡು ಪುದರ್ ಮಸ್ತ್ ಪುದರ್ ನಮ್ಮ ವಿಡಿಯೋಗೆ ಪಾಟ್ರ ಆಪುಜಿ ಬಟ್ ಅವತ್ತು ಕೆಂಚ ಮನ್ಪೊಲಿ ಪಂಡದು ಆ ಟೈಪ್ ಎಂಬೇಡ್ ಮನ್ಪೊಲಿ ವಿಡಿಯೋಡ್ಲ ಲಿಂಕ್ ಹೊರಟಿ ನಮ್ಮ ವೆಬ್ಸೈಟ್ಗೆ ಡೈರೆಕ್ಟ್ ಡೋನರ್ ಪೇಜ್ಗೆ ಡೈರೆಕ್ಟ್ ಆಪ್ಲೆಕ್ಕ ಅಂಚಿನ ಪೂರ ಮನ್ಪೊಲಿ ಇಂದು ಮುಲ್ಪದಾಗಲೆಲ್ಲ ಮುಲ್ಪ ಈ ಉನ್ನತ 1 ಸ್ಪಾನ್ಸರ್ ಅನ್ಪರತ ಮುಗ್ಲೆಗ್ಲ ಅಪ್ಲಿಕೇಬಲ್ ಒಂದು 20,000 ಕೊರ್ನ ಮುಲ್ಪ ಆಗ್ಲಿನ ಮುಲ್ಪಲ ಪುದರ್ ಬೋರ್ನು ವೆಬ್ಸೈಟ್ ಇಡ್ಲ ನಮ್ಮ ಈ ಸೋಷಿಯಲ್ ಮೀಡಿಯಾ ಆಕ್ಟಿವಿಟಿ ಈ ವೆಬ್ಸೈಟ್ ಉನ್ನತೆ ಐಕ್ಲನಿಗ್ಲಿನ ಪುದರ್ ನೇಮ್ ಪೂರ ಪಾಡ್ಬ ಒಂದು ಪೂರ ವೆಬ್ ಎಲಿಮೆಂಟ್ ಡಿಸ್ಪ್ಲೇ ಬ್ಯಾನರ್ ಬಂಡ ಇಂಚಿನ ಬ್ಯಾನರ್ ಫೋಟೋಸ್ ಬಂಡ ಇಂಚ ಜಸ್ಟ್ ಸ್ಕ್ರೋಲ್ ಆಪುನ ಫೋಟೋಸ್ ಸ್ಲೈಡ್ ಆಪುನ ವಿಡಿಯೋ ಎಂಬೆಡಿಂಗ್ ಸೋಷಿಯಲ್ ಮೀಡಿಯಾ ಬಟನ್ಸ್ ನಿಗ್ಲ 1 ಲಕ್ಷ ಕೊರಿಯರ್ ಐಟ್ ಒಂಜಿ ಒಂದು ಆಪ್ಷನ್ ಇಪ್ಪುನ ಕ್ಲಿಕ್ ಮಂತ ನಿಗ್ಲಿನ ಚಾನೆಲ್ ಪೋಪುಂಡು ಆ ಟೈಪ್ ಲಿಂಕ್ ಮಾಡ್ಪುನ ಒಂದು ಟೆಕ್ಸ್ಟ್ ಬಾಕ್ಸ್ ಫೋಟೋ ವಿತ್ ನಿಗ್ಲಿನ ಡೀಟೇಲ್ ಒಂದು ಇಮೇಜ್
ಬುಕ್ಕಂದ್ರೆ ಜಸ್ಟ್ ಟೆಕ್ಸ್ಟ್ ಜಸ್ಟ್ ಟೆಕ್ಸ್ಟ್ ಬಾಕ್ಸ್ ಆ ಥರ ಫೋಟೋ ವಿತ್ ನೇಮ್ ಸ್ಕ್ವೇರ್ ಮಾಡ್ಬೋದ ಆ ಟೈಪ್ ಬುಕ್ ಫಾರ್ಮ್ಸ್ ಅಂಡ್ ಇಮೇಲ್ ಆಟೋಮೇಷನ್ ఇందులో కూడా నీకు ఆల్రెడీ నీకు బిజినెస్ మంత్ ఇస్తారుండ బిజినెస్ ఇచ్చిండ నీకు అಲ್ಪ ವೆಬ್ ಫಾರ್ಮ್ ಎಲ್ಲ ಮಾಡ್ಕೊಳ್ಳಿ అయిన ಆಟೋಮೇಷನ್ ಎಲ್ಲ ಮಾಡ್ಕೊಳ್ಳಿ ಆ ಟೈಪ್ ಪಂಡಾಕ ಲೀಡ್ ಜನರೇಷನ್ ಪಂಪೇರು ಓಕೆ ಪಂಡ ನೆಟ್ ಮಸ್ತ್ ತುಳುವರೆಗೆ ಪ್ರಮೋಟ್ ಆಪಂಡು ತುಳುವೆರು ತೂಪೇರು ನೀಗ್ಲಿನ ಪ್ರಾಡಕ್ಟ್ ನೀಗ್ಲ ಕನೆಕ್ಟ್ ಮಾಡ್ಬೋದು ಸೊ ನೀಗ್ಲ ಅಲ್ಪ ಲೀಡ್ ಜನರೇಷನ್ ಮಾಡ್ಕೊಳ್ಳಿ ಓಕೆ ಆಗಲೇ ಫಾರ್ಮ್ ಸಬ್ಮಿಟ್ ಮಾಡ್ತಿರಲ್ಲ ಅಗ್ಲಿನ ಡೀಟೇಲ್ ನಿಗ್ಲೆ ಬೋರ್ಡು ಲಿಸ್ಟ್ ಆದ ಬೋರ್ಡು ಬುಕ್ ಆಗಿ ನಮ್ಮ ಆಟೋಮೇಷನ್ ಮಾಡ್ಕೊಳ್ಳಿ ಆ ಟೈಪ್ ಈಗ ಬಿಸ್ನೆಸ್ ದಾಗ್ಲಿಗೆ ಒಂದು ಕ್ಲಿಯರ್ ಐಡಿಯಾ ಇಪ್ಪು ಅಂಚ ಬುಕ್ಕ ನೇಮ್ ಎಲ್ಲ ಪೋದಾರ್ಲ ಆ ಟೈಪ್ ಒಂದು ಈತ್ ಫ್ಯೂಚರ್ ನಿಗ್ಲಿಗೆ ಈ ಎಡ್ಡೆ ನೋಬಲ್ ವರ್ಕದೊಟ್ಟಿಗೆ ನಿಗ್ಲಿಗೆ ಆಫರ್ ಮಾಡ್ಕೊಳ್ಳಿ ಮೇನ್ ಅದು ನಂಗೆ ಒಂದು ಆತು ಫಂಡ್ ಜನರೇಟ್ ಆವಡು ಓಕೆ ಅಟ್ಲೀಸ್ಟ್ ಒಂಜಿ 10-30 ಲಕ್ಷ ಜನರೇಟ್ ಆಂಡ ನಮ್ಮ ವೆರಿ ಗುಡ್ ಆನ್ಲೈನ್ ಕಂಟೆಂಟ್ ನಮ್ಮ ಕ್ರಿಯೇಟ್ ಮಾಡ್ಕೊಳ್ಳಿ ಓಕೆ ಅನಿಮೇಷನ್ ಬುಕ್ಕಲ್ಲ ನಮ್ಮ ಜಾಸ್ತಿ ಬೋರ್ಡ್ ಹಾಕೊಂಡು ಅನಿಮೇಷನ್ ಆಗಿ ಅವತ್ತು ನಮ್ಮ ನೆಕ್ಸ್ಟ್ ಫಂಡ್ ಎಂಚ ಜನರೇಟ್ ಆಪುಂಡು ಅಥವಾ ಮಾತೆರ್ನಲ ಸಹಕಾರ ಎಂಚ ಇಪ್ಪುಂಡು ಐತ ಮಿತ್ ನಮ್ಮ ದುಂಬು ಪತ್ತೊಂದು ಪೋಯಿ ಬಟ್ ಇತ್ತೆ ಇಮಿಡಿಯೇಟ್ ನಮ್ಮ ಸ್ಟಾರ್ಟ್ ಮನ್ಪರ ನಿಗ್ಲಿನ ಸಹಕಾರ ಬೋರ್ಡ್ ಏತ್ ಆಪುನ ಆತ ಕೊರಲೆ ಐತ ಮಿತ್ ನಿಗ್ಲಿಗೆ ಮುಲ್ಪ ಸೋಷಿಯಲ್ ಬ್ರ್ಯಾಂಡಿಂಗ್ ಸೋಷಿಯಲ್ ಡಿಸ್ಪ್ಲೇ ನಿಗ್ಲಿಗೆ ಆ ಒಂದು ಇಂದು ದಯಪಂಡ ಒಂಜಿ ಅಟ್ಲೀಸ್ಟ್ ಒಂಜಿ ಪ್ರಮೋಟರ್ ನಗ್ಲಿಗೆ ಒಂಜಿ ಹೆಲ್ಪ್ ಮಂತ್ಲೆಕ ಓಕೆ ಮ್ಯೂಚುವಲ್ ಅದು ಪಂಡ ನಿಗ್ಲಿಗೆ ಒಂಜಿ ದೇನಿಗೆದ ಮೈಂಡ್ ಸೆಟ್ ಇಪ್ಪುಂಡು ಆಂಡಲ ನಮ್ಮ ಸೈಡ್ ಇಂಚ ಮಾತ ಪ್ರಮೋಟ್ ಮನ್ಪುಲಿ ಪಂಡದು ಓಕೆ ಕೆಲ ಜನ ದಾಲ ಬೊಚ್ಚಿ ನಂಗೆ ಫೋನ್ ಬಟ್ ನಿಗ್ಲಿನ ಪುದರ್ ನಿಗ್ಲಿನ ಒಂಜಿ ಎಫರ್ಟ್ ನಿಗ್ಲಿ ಕೊರ್ಪುನ ಒಂಜಿ ದೇನಿಗೆ ಒಂಜಿ ನಮ್ಮ ವ್ಯಾಲಿ ಕೊರ್ಪುನ ನಮ್ಮ ಕರ್ತವ್ಯ ಆದಿಪ್ಪುಂಡು ಅಂಚ ಇನ್ನೊಂಜಿ ಆಪ್ಷನ್ ಬೇತೆ ಬೇತೆ ನೆಟ್ ನಿಗ್ಲಿನ ಬೇತೆಲ ನಿಗ್ಲಿನ ಸಜೆಷನ್ ಇಪ್ಪು ಇಂಚ ಮಾಡ್ಪು ಅಂಚ ನಿಗ್ಲಿನ ಸಜೆಷನ್ ಕೋಡ್ ಕಟ್ಟಡ ಈ ಬೇಲೆ ಆಯ್ನತ್ ಸಕ್ಸಸ್ ಆವಡ್ ಪಂಡದ್ ಕೇನ್ ಬೊಕ ನಿಗ್ಲ ಎಂಚಿನ ಸಜೆಷನ್ ಇಪ್ಪು ಅಥವಾ ಗೈಡೆನ್ಸ್ ಇಪ್ಪು ಅಥವಾ ನಿಗ್ಲು ಈ ಬೇಲೆಗ್ ಒಟ್ಟು ಸೇರಲು ಎಂಕ್ಲ ಒಟ್ಟಿಗುಲ್ಲ ಪಂಡದ ಒಂಜಿ ಇತ್ತಂಡ ನಿಗ್ಲ ಎಂಕ್ಲೆನ ಕಾಂಟ್ಯಾಕ್ಟ್ ಮನ್ಪುಲೆ ಅಂಚ ನಮ್ಮ ತುಳು ಭಾಷೆ ಜೋಕ್ಲೆನದ ಪಂಚಂಗಳ ಗಟ್ಟಿ ಮನ್ಪುಗ ಬೊಕ ಅಂಚನೆ ಬೊಳೆಯವರ ಬೊಕ ನಮ್ಮ ಭಾಷೆನ ಟೆಕ್ನಾಲಜಿಗೆ ಕನೆಕ್ಟ್ ಮನ್ಪರ ನಿಗ್ಲಿ ಮಾತೆರ್ನಲ ಉಡಲು ದಿಂಜಿನ ಸಹಕಾರ ಬೋರ್ಡು ಅಂಚನೆ ನಿಗ್ಲಿನ ಫ್ರೆಂಡ್ಸ್ ನಗಲೆಲ್ಲ ಮಾಡಲಿ ಒಟ್ಟಿಗೆ ಸೇರೊಂದು ಈ ಬೇಲೆನ ಎಡ್ಡೆಡ್ ಮನ್ಪುಗ ಸೊಲ್ಮೆಲು